ನಮಸ್ಕಾರ ದನಿಕಲ್ನಾಗ್ಲಿಗೆ ಎಂಕ್ಲಿಗಿನಿ ಬೇಲೆ ಎತ್ತನ ಓಲು ಪಂಡ ಗೋಲಿ ತೊಟ್ಟು ಸೈಡ್ಗೆ ಅಂಚ ಸೀದಾ ಉಬ್ಬಾರ್ ಹಿಡ್ದು ನೆಲ್ಲಿಯಾಡಿ ಪೋಪನ ರೋದುಡು ಸರ್ತ ಪೋದಾನಗ ಗೋಲಿ ತೊಟ್ಟು ಜಂಕ್ಷನ್ಗೆ ಅಂಚ ಅಲ್ತ್ ರೈಟ್ ಸೈಡ್ಗೆ ಆಲಂತಾಯಿಗೆ ಪೋಪನ ರೋದುಡೆ ತಿರ್ಲೆ ಪಂಪನ ಪ್ಲೇಸ್ ಬೇಲೆ ಎತ್ತನ ಅಂಚ ಸೀದಾ ಆಡಿಗೆ ಪೋಯ ಎಂಕ್ಲಿಗೆ ಮೇಯ್ನ್ ಬೇಲೆ ಎತ್ತನ ಓಲು ಪಂಡ ಶ್ರೀ ಮಹಾವಿಷ್ಣು ಮೂರ್ತಿ ದೇವಸ್ಥಾನ ತಿರ್ಲೇಡು ಅಂಚ ಆಡಿಗೆ ಸೀದಾ ಪೋದು ಐರ್ದು ಬೊಕ್ಕ ಡ್ರೆಸ್ ಪೂರ ಚೇಂಜ್ ಮಂತೊಂಡ ಎಂಕ್ಲ ಮುಲ್ಪ ಒಂದಕ್ಕೆ ದುಂಬೆ ಬೇಲೆ ಮಂತದ ಈ ಕಾಂಪೌಂಡ್ ಕಟ್ಟ್ಯಾರಾಗದಕ್ಕೆ ಅಂಚ ದೆತ್ತ ಬೇಲೆ ಮನ್ಪೇರಾಗ ಬಂಡದು ನಿತ್ತನ ಅಂಚ ಫೌಂಡೇಶನ್ ಪೂರ ದುಂಬೆ ಪಾರ್ದು ಅನಿ ಬುಕ್ಕ ಒರಿನ ಕಲ್ಲುಡು ಒಂತೆ ಸೈಡ್ಗೆ ಪೂರ ಕಲ್ಲು ಕಟ್ಟದು ಪೋದಿತ್ತ ಅಂಚನೆ ಪೋದು ಅಂಚ ಮೆಜರ್ಮೆಂಟ್ ಚಕ್ ಮನ್ಪೇರೆತ್ತಂಡು ಅಂಚ ಮೆಜರ್ಮೆಂಟ್ನ ಯಾನ್ಲ ಮೇಸ್ತ್ರಲ್ಲ ಚಕ್ ಮಂತ ಐರ್ದು ಬುಕ್ಕ ಒಂಜಿ ಟೇಪುಡು ಈ ಕೋಲು ಒಂದು ಅಲದ ಕೋಲು ದೆಕ್ ಟೇಪುಡು ಮಾರ್ಕ್ ಮನ್ಪೇರಾಗ ಮಾರ್ಕ್ ಪೂರ ಮಂತದು ಐರ್ದು ಬುಕ್ಕ ಪ್ಲಾನ್ ಪೂರ ತೂದು ಮೇಸ್ತ್ರಿಲು ಧನುಸುಡ ನೂಲು ಸ್ಟ್ರೈಟ್ ಒಂಜಿ ನೂಲು ಪಾಡ್ಯಾರ ಪಂಡೇರು ಅವು ಮಾರ್ಕಿಂಗ್ ಸರಿ ಚಕ್ ಮನ್ಪೇರಾಗ ಅಂಚ ನೂಲು ಪೂರ ಕಟ್ಟದು ಕೊರಿಯೆ ಐರ್ದು ಬುಕ್ಕ ಯಾನ್ಲ ಮೇಸ್ತ್ರಲ್ಲ ಕೂಡ ಸರಿ ಒಂಜಿ ಚಕ್ಕಿಂಗ್ ಮಂತದಾತು ಐರ್ದು ಬುಕ್ಕ ನಾನೊಂಜಿ ಬುಡಕಿಲ ಚಕ್ಕಿಂಗ್ ಮನ್ಪೇರಾಗ ನೂಲು ಪಾಡ್ಯಾರಾಗ ಪಂತಿ ತಲ್ತೊಂದಿತ್ತು ಅಂಚ ಪಂತಿನ ಪೂರ ದೆತ್ತದಾತು ಐರ್ದು ಬುಕ್ಕ ಧನುಷ್ ನಕ್ಲು ಪೊಯ್ಯ ಗಾಲಿ ಪೇರ ಪೋಯರು ಅಂಚನೆ ಅಗ್ಲು ಪೊಯ್ಯ ಪೂರ ಗಾಯ್ತೊಂದಿಪ್ಪನಾಗ ಯಾನ್ ಅಲ್ಲಿ ಸುಮಾರು ದಿನ ಆತನ ತಪ ಅಂದೆ ಅಂಚ ಪೈಪ್ ಪೂರ ಬೇತೆ ಬೇತೆ ಕಡಿತ್ತಂಡು ಅಂಚ ಐಕ್ ಸಿಮೆಂಟ್ಗೆ ನೀರ್ ಬೋಡತ್ತ ಐಕ್ ಬೋಡಾತ್ ಪೈಪ್ನು ಪೂರ ಕೊಂಡೋದು ಬರ್ತದ ಐರ್ದು ಬುಕ್ಕ ಕಟ್ಟಾರ ಬಾಲ್ದಿನ ಪೂರ ಕೊಂಡೋದು ಬರ್ತದ ಇರ್ದೆ ನೀರು ಗೊಂಜಿ ವ್ಯವಸ್ಥೆ ಮಂತೆ ಅಂಚ ದುಂಬೆ ಕೊಣದತ್ತನ ಒಂತೆ ಸಿಮೆಂಟ್ ಇತ್ತನಿಗೆ ಅಂಚ ಐನ್ ಕೊರ್ದಿತ್ತೇರು ಐಕ್ ಐನ್ ಕಲಪ್ಯಾರಾಗ ಒಂತೆ ಪೊಯ್ಯ ಪಾರ್ದು ಕಲತ್ತೊಂದಿಪ್ಪನಾಗ ಧನುಷ್ ನಕ್ಲು ಏಮಂತನಕ್ಲು ಪೊಯ್ಯ ಗಾಯ್ತೊಂದಿತ್ತೇರು ಅಂಚ ಆತ್ ಪೊರ್ತಾನಾಗ ಸಿಮೆಂಟ್ಗೆ ಆರ್ಡ್ರ್ ಪಂಡಿತ್ತೇರು ಅಂಚ ಸಿಮೆಂಟ್ ಬತ್ತಂಡು ಯಾನ್ ಧನುಷ್ ಕೃತಿಕ್ ಹೇಮಂತ್ ಸಿಮೆಂಟ್ನ ಪೂರ ಗಾಡಿಡ್ದು ಖಾಲಿ ಮಲ್ಪೇರ ಸುರ್ಮಂತ ಅಂಚ ಖಾಲಿ ಮಲ್ತದ ಐನಿರ್ದಾನಾಗ ಒಂಜಿ ಕೋಡಿಡೆ ತನಿಯ ಪಣ್ಣನ ಸಿಮೆಂಟ್ಲ ಮಿಕ್ಸ್ ರೆಡಿ ಆದ್ ಸಿಮೆಂಟ್ನ ಪೂರ ಕಲತ್ತಿದ್ದೀರ ಆ ತೋರ್ತಾನಾಗ ಚಾಗ್ ಪೊರ್ತಾನ್ ಬಂಡದು ಸೀದಾ ಮಾತೆರ್ಲ ಚಾ ಪರಿಯರ ಪೋಯ ಅಂಚ ಎಂಕ್ಲ ಗೋಲಿ ತೊಟ್ಟುಡು ಚಾ ತಿಂಡಿದೆ ತೊಂದಿಪ್ಪನಾಗ ಹೋಟೆಲ್ ಗೊಂಜಿ ಸಿಸ್ಟರ್ ಬತ್ತಿತ್ತೇರು ಅಂಚ ಆರ್ ಬತ್ತದು ಶೇಕ್ ಹ್ಯಾಂಡ್ ಪೂರ ಕೊರ್ತು ಇಟ್ಲ ವಿಡಿಯೋ ಎಡ್ಡಾಪನು ಪಂಡೇರು ಅಂಚ ಆರೆ ಗೊಂಜಿ ಥ್ಯಾಂಕ್ಸ್ ಅಂಚನೆ ವಿಡಿಯೋ ತೂಲೆ ಬಂಡದಿತ್ತೆ ತೂವೊಂದಿತ್ತಾರ್ನ ಒಂಜಿ ಕಾಮೆಂಟ್ ಪನ್ಪುಲೆ ನಿಗ್ಲು ಪುರ ಈತ ಸಪೋರ್ಟ್ ಮಂತೊಂದಿಪ್ಪನಾಗ ಎಂಕ್ಲೆಗ್ ಬುಕ್ಕೋಲ ವಿಡಿಯೋ ಪಾಡ್ಯಾರ ಹಾಕೊಂಡು ಅಂಚ ಖುಷಿಲ ಹಾಕೊಂಡು ಅಂಚನೆ ಮೇಸ್ತ್ರಿಲು ಎಂಕ್ಲ ಪುರ ಮರ್ಲಿಗಿರ ಒಂದು ಚಾ ಪುರ ಪಾರ್ದಾತ್ ಸೀದಾ ಇನಿ ಸುರುಕು ಮೇಸ್ತ್ರಿಲು ಬೋಣಿ ಮಂತೇರು ಅಂಚಾರು ಸಿಮೆಂಟ್ ಪುರ ಪಾರ್ದು ಕಲ್ಲು ದೀಡ್ದು ತೂಕ ಪುರ ಮಂತದು ಫಸ್ಟ್ ಕಲ್ಲು ಪುರ ದೀಡಿಯರು ನಾನೊಂಜಿ ಕೋಡಿಗೆ ಮೂಲೆ ದೀಡಿಯರಾಗ ಧನುಷ್ ಕಲ್ಲು ಪುರ ಪತ್ತೊಂದತ್ತು ಕೊರಿಯೆ ಅಂಚ ಯಾನ್ ತಿರ್ತದ ಕಲ್ಲು ದೀಡ್ದು ಅಂಚನೆ ಮಿತ್ತದ ಕಲ್ಲುನ ತೂಕ ಬಂತದು ಒಂಜಿ ಮೂಲೆನ ರೆಡಿ ಮಂತ ಅಂಚ ರಡ್ಡು ಸೈಡ್ಲ ಮೂಲೆ ಐನೆರ್ದು ಬುಕ್ಕ ನೂಲು ಪುರ ಪಾರ್ದು ಮೇಸ್ತ್ರಿಲು ಒಂಜಿ ಸೈಡ್ ಕಲ್ಲು ಕಟ್ಟೊಂದು ಬತ್ತೇರು ಅಂಚನೆ ಬುಕ್ಕೊಂಜಿ ಸೈಡ್ ಹಿಡ್ದು ಯಾನ್ ಕಲ್ಲು ಕಟ್ಟೊಂದು ಬತ್ತೆ ಒಂತೆ ಕಲ್ಲು ಕಟ್ಟದನಗ ಮೇಸ್ತ್ರಿಲು ಸಮಯ ಕಲ್ಲು ಕಟ್ಟಂದೆ ಅಂಚಾರಿಗೆ ಸೊಂಟ ಬೇನೆ ಅಪ್ನು ಹೊಂಡೇರು ಅಂಚ ಐರ್ದು ಬುಕ್ಕ ಧನುಷ್ ಕಲ್ಲು ಕಟ್ಟಿಯಾರ ಸುರುವಂತೆ ಅಂಚ ರಡ್ಡು ಸೈಡ್ಲ ಒಂಜಿ ಪೊಡಿ ಹಿಡ್ದು ಧನುಷ್ನ ಈತ ಬೇಲೆ ಅದು ಎನ್ನ ಒಂಜಿ ಕೋಡಿಡೆ ಈತ್ ಬೇಲ್ಯಾಂಡ್ ಅಂಚದೆನ್ನು ಫಿನಿಶ್ ಮನ್ಪೊಡೊಂದು ಗ್ರೇತನ ರಡ್ಡು ಸಾಲನ ಭರ್ತಿ ಮನ್ಪೊಡೊಂದು ಆಯ್ಜಿ ಒಂಜಿ ಸಾಲಗ್ 110 ಕಲ್ಲುದ ಲೆಕ್ಕ ಪೋಪೆದುಂಡು ಅಂಚ ಎಂಕ್ಲ್ನ ಒಂಜಿ ಕೋಡಿಡೆ ಆತ್ ಬೇಲೆ ಒಂದಿಪ್ಪನಾಗ ಈ ಪೆಡಿಯಮೆ ಅಂತ ಪೊಯ್ಯೆ ಪೂರ ಪಾರ್ದು ಸಿಮೆಂಟ್ ಪೂರ ಕಲತ್ತದು ರೆಡಿ ಮಂತೆ ಆತ್ ಪೊರ್ತನಾಗ ಒಣಸ್ಗ ಅಂಡ್ ಬಂದದು ಸೀದಾ ಒಣಸ್ಗೆ ಪೋಯ ಒಣಸ್ಸಾದು ರೆಸ್ಟ್ ಪೂರ ಮುಗಿನಿರ್ದ ಬೊಕ್ಕ ಒಂಜಿ ಕೋಡಿಡೆ ಯಾನ್ ಕಲ್ಲು ಕಟ್ಟಿಯರ ಸುರುಮಂತೆ ಅಂಚನೆ ಧನುಷು ಅಂಚಿರ್ದು ಕಲ್ಲು ಕಟ್ಟೊಂದು ಬತ್ತೆ ತನ್ಯ ಪನ್ನೆ ಧನುಷುಗು ಕಲ್ಲು ಪೂರ ಕೊರೊಂದಿತ್ತೇರು ಅಂಚ ನನ್ನ ಮಿತ್ತ ಸಾಲ್ಗ್ ಕಲ್ಲು ಕಟ್ಟಿ ಅಲ್ಲೇ ಕಲ್ಲು ಪಾಡ್ಲೆಂದು ಮೇಸ್ತ್ರಿಲ ಪನ್ನೆಗ್ ಕೃತಿಕ್ಲ ಹೇಮಂತಲ ಕಲ್ಲು ಪೂರ ರಾಶಿ ಪಾಡ್ಯರ ಸುರು ಮಂತೇರು ಅಂತೂ ಇಂತೂ ಎಂಕ್ಲ ಒಂಜಿ ಲೈನ್ ರೆಡ್ ಲೈನ್ ಕಲ್ಲು ಕಟ್ಟದ ಅಂಡ್ ಆತ್ ಆದನಗ ಅಕ್ಲು ಅಂತೆ ಕಲ್ಲು ರಾಶಿ ಪಾಡ್ದು ಸಿಮೆಂಟ್ ಕಲಪ್ಯಾರಾಗ ಪೊಯ್ಯ ಇಜ್ಜಿ ಪಂಡೇರು ಅಂಚ ಪೊಯ್ಯ ಪೂರ ಗಾಲಿ ಪ್ಯಾರಾಗ ಹೇಮಂತಲ ಕೃತಿಕ್ಲ ಪೋಯರು ಅಂಚನೆ ಎಂಕ್ಲ ಇತ್ತನ ಸಿಮೆಂಟ್ ಮೂಲೆ ದೀಡ್ಯಾರ ಸುರು ಮಂತ ಅಂಚ ಒಂಜಿ ಕೋಲುಲ ರಡ್ಡ್ ಅಂಗುಲ ಬರೋಡು ಪಂಡದಿತ್ತೇರು ಅಂಚ 80.5 ಸೆಂಟಿಮೀಟರ್ ಬರ್ಪುಂಡು ಮನ್ನೆಗ್ ಅಂಚ ಮಾರ್ಕ್ ಮಂತದು ಟೇಪುಗು ಅಂಚ ಆ ಮೆಜರ್ಮೆಂಟ್ಗೆ ಮೂಲೆಯನ್ನು ಪೂರ ದೀಡ್ಯ ಕೋಲು ಲೆಕ್ಕಡ ತೂಪುಣದಂಡ ಫಸ್ಟ್ ಒಂಜಿ ಗೆರೆ ಕೊಡ್ತಿಪ್ಪೇರು ಅವು ಕಾಲು ಅಂಗುಲ ಇರ್ದಕ್ಕೆ ಅರ್ಧ ಅಂಗುಲ ಇರ್ದಕ್ಕೆ ಮುಕ್ಕಾಲು ಅಂಗುಲ ಅಂಚ ಮಲ್ಲ ಅಂದು ಬರ್ನ ಗೆರೆ ಬರ್ನಾಗ ಒಂಜಿ ಅಂಗುಲ ಅಂಚ ಒಂಜಿ ರಡ್ಡು ಮೂಜಿ 4 5 6 7 8 9 10 11 14 ಅಂಗುಲ ಒಟ್ಟಿಗೆ ಅಂಚ ಅನ್ನದನಗ 14 24 ಅಂಗುಲ ಅನಗ ಒಂಜಿ ಕೋಲು ಹಾಕೊಂಡು ಒಂದು ಲೆಕ್ಕಾಚಾರ ಇಂಚ ಪಂಡ ಒಂಜಿ ಇಂಚಿಗೆ ಎನ್ಮ ನೂಲು ಇಪ್ಕೊಂಡು ಅಂಚನೆ ಒಂಜಿ ಅಂಗುಲಗ್ 10 ನೂಲು ಪಂಡ ಒಂಜಿ ಇಂಚಿಲ ರಡ್ಡು ನೂಲು ಕೊಡ್ದಿಪ್ಪೇರು ಅಂಚ ಒಟ್ಟಿಗೆ 10 ನೂಲು ಹಾಕೊಂಡು ಒಂಜಿ ಅಂಗುಲಾಗ ಅಂಚ ಅವು ಅಲ್ಲೇ ಇಪ್ಪಡೆ ಗೊತ್ತಿ ಜನಗ್ಲು ತೂವಲ್ನೆ ಅಂಚನೆ ಎಂಕ್ಲ ಹಿಡ್ದು ಬುಕ್ಕೊಂಜಿ ಸೈಡ್ಗ್ಲ ಮೂಲೆ ಯಾನು ದೀಡಿಯ ಮೂಲೆ ಪೂರ ದೀಡ್ದಾತ್ ಐರ್ದುಕ ಮೇಸ್ತ್ರಿಗಳು ಚೂರು ತೂಕ ಪೂರ ಚಕ್ ಮಂತೊಂದಿತ್ತೇರು ಐರ್ದು ಬುಕ್ಕ ಎಂಕ್ಲ ನೂಲು ಪೂರ ಪಾರ್ದು ಎಂಕ್ ತನ್ಯ ಪನ್ನೆ ಕಲ್ಲು ಪೂರ ಕೊರಿಯರ ಸುರು ಮಂತೇರು ಅಂಚನೆ ಯಾನು ಒಂಜಿ ಕೋಡಿಡೆ ಕಲ್ಲು ಕಟ್ಟೊಂದಿತ್ತಲೆ ಕಾಣಿ ಬುಕ್ಕೊಂಜಿ ಕೋಡಿಡು ಧನುಷು ಮೇಸ್ತ್ರಿಲೆಗ್ ಕಲ್ಲು ಕೊರೊಂದಿತ್ತೆ ಅಂಚ ಮೇಸ್ತ್ರಿಗಳು ನಾನೊಂಜಿ ಕೋಡಿ ಹಿಡ್ದು ಕಟ್ಟೊಂದು ಬತ್ತೇರು ಹೇಮಂತಲ ಕೃತಿಕ್ಲ ಸಿಮೆಂಟ್ ಪೂರ ಕಲತ್ತ
ಬರ್ತದೆ ಕೊರಿಯರ್ ಶುರು ಮಂತಿತ್ತೇರು ಅಂಚ ಕಟ್ಟೊಂದು ಎಂಡ್ಗೆ ಎಂಕ್ಲ ಒಂಜಿ ಪುಡೆತ್ತ ಎತ್ತನು ಅಂಚ ಎಂಡ್ ತನಿಯ ಪನ್ನೆ ಒಂಜಿ ಕಲ್ಲನ್ನು ತುಂಡು ಮಂತದ್ದು ಕೊರಿಯರ್ ಅಂಚ ಎಂಡ್ಗೆ ಕಲ್ಲು ತೀರ್ದು ಎಂಕ್ಲ ಒಂಜಿ ಕೋಡಿನ ಫಿನಿಶ್ ಮಲ್ತ ಎಂಕ್ಲ ಒಂಜಿ ಸೈಡ್ದ ಬೇಲೆ ಫಿನಿಶ್ ಮಂತದಾಗ್ತದೆ ಆಯ್ದು ಬೊಕ್ಕ ಎಂಕ್ಲ ಮೇಸ್ತ್ರಲ್ನ ಸೈಡ್ದ ಒಂತೆ ಬೇಲೆ ಬಾಕಿತ್ತನು ಅಂಚ ಆಡೆಗೆ ಪೋದು ಒಂತೆ ಯಾನ್ ಕಲ್ಲು ಕಟ್ಟಿಯಾರ ಶುರು ಮಂತೆ ಅಂಚ ಆಡೆಗೆ ಕೃತಿಕ್ಲೆ ಮಂತಲ ಚೂರು ದೂರ ಆಡ್ದು ಕಲ್ಲು ಕೊಂಡದತ್ತ ಕೊರೊಂದಿತ್ತೇರು ಅಂಚನೆ ಧನುಷ್ ಐನ್ ಕೊರೊಂದಿತ್ತೆ ಅಂಚ ಐಲ್ನಲ್ಲಿ ಫಿನಿಶ್ ಮಂತದು ಫೈನಲಿ ಎಂಕ್ಲ ಒಂಜಿ ಕೋಡಿದ ಬೇಲೆ ಫಿನಿಶ್ ಆಂಡ್ 4 ಸಾಲ ಕಲ್ಲು ಕಟ್ಟದಲ್ಲ ಫುಲ್ ಕಂಪ್ಲೀಟ್ ಆಂಡ್ ನನ್ನ ಪಾಯಿಂಟಿಂಗ್ ಬಾಕಿ ಅಂಚ ಬೇಲೆ ಫಿನಿಶ್ ಆದನಗ ಅನ್ನೇರು ಆರೆಂಜ್ ಜ್ಯೂಸ್ ಪಾತೊಂದತ್ತು ಕೊರಿಯರ್ ಅಂಚ ಐನ್ ಸೋಕುಡೆ ಕೋಲ್ಡ್ ಇತ್ತನಿಗೆ ದೊಂಬುಡು ತಡೆರ್ಲ ತೀರೊಂದಿಚ್ಚಂಡು ಅಂಚ ಜ್ಯೂಸು ನೂರ ಪಾಡ್ದು ಸೀದಾ ಇಲ್ಲಡೆಗೆ ಪೋಯ